ಬಡವರ ಬಂಧು ಎದುರಾಳಿಗಳ ಸಿಂಹ ಸ್ವಪ್ನ ದಾರಿಗಾರೆ ಪನ್ನೊಂದು ಟಿಕೆಟ್ ತಿಕ್ಕಿಜಿಂಡ ವಾ ಪಕ್ಷದೊಟ್ಟಿಗೆಲ್ಲ ಕೈ ಮಿಲಾಯಿಸರ ರೆಡಿಯುಳ್ಳೇರು. ರಾಜಕೀಯ ರಂಗದ ಮಹಾನ್ ಕಲಾವಿದೆ ನಂಬಿಕೆ ದ್ರೋಹಿಂದಿ ಪುದರ್ ಪೋಯಿನಾರು ಆರಿನಿ ನಮ್ಮೊಟ್ಟಿಗುಳ್ಳೇರು. ನಮಸ್ತೆ. ವಾ ತೊಂದರೆಜ್ಜಿ ಅಂತ ದೇವೇರ್ನ ಅನುಗ್ರಹ. ಏನ ಲೈಫ್ ಬಗ್ಗೆ ಪನೋಲ್ಯ ಏನು ಪೊಲಿಟಿಕಲ್ ಜರ್ನಿ ಪೊಲಿಟಿಕಲ್ದ ಬಗ್ಗೆ ಪನ್ಪುಣೆದಾದ ಬನ್ನಿ ಯಾನು ಭಾರಿ ಬಡಪತ್ತಡಿತ್ತಿನ ಒಂಜಿ ಜನ ಭಾರಿ ಕಷ್ಟೋಡು ಬದುಕಿನಿ ಯಾನು ದುಂಬು ಎಲ್ಲೇ ಪುನಗ ಮಾತೆರ್ಲ ಈ ಕೊಡಿ ಪತ್ತೊಂದು ಜೈಲೆ ತಂದು ಪೋನಾಗ ಯಾನ್ ಲಕ್ಲನೊಟ್ಟಿ ಕೂಡುದು ಜೈಲೆ ತಂದು ಪೋಂದಿತ್ತೆ ಅಂಚ ದಾದನೋ ಅಂಚ ಮಾತು ಆತಿತ್ತೆ ಒಂಜಿ ಇದಾಗ ಎತ್ತಂದ್ರೆ ಈ ಪರಿಸ್ಥಿತಿ ಸ್ಥಿತಿ ಕೆತ್ತದೈತೆ ಒಂಜಿ ದೇವೇರ್ನ ಒಂಜಿ ಲೀಲೇಂದ್ರು ಆತೆ. ಸತ್ಯ ಬಂಡ ಇನ್ಸ್ಪಿರೇಷನ್ ನಮನೆ ನಮಕ್ಕು ನಮನೆ ಗೊತ್ತಂಡ ಇತ್ತೆ ತಕ್ಲಿಗ್ಲೊಂದು ಒಂದು ಇನ್ಸ್ಪಿರೇಷನ್ ದಾದ ಮಲ್ತರಂದು ಬಂಡ ಯಾನ್ ಈ ಪೊಲಿಟಿಕ್ಸ್ಗೆ ಬತ್ತ ನಡೆದು ಬುಕ್ಕು ಇವಂಡ ಈ ರಾಜಕೀಯಕ್ಕೆ ಬತ್ತ ನಡೆದಕ್ಕೂ ಏನು ಬಡಿನಾದ ಬೇಲೆ ಮಲ್ತನೆ ಬಂಡ ಇತ್ತೆ ಇಂಚಿಪ್ಪ ಇತ್ತೆ ಒಂಜಿ 2 ವರ್ಷದಲಾಯಿ ಸಾಧಾರಣ ಎನ್ನ ಅಕ್ಕ ನಮಗೆ ಇತ್ತಿಯ ನಿರುದ್ಯೋಗ ಅದು ದಲ ಕೆಲಸ ಇಜ್ಜಂಡು ಆಯಗೊಂಜಿ ಬೇಲೆ ಮಲ್ತು ಕೊರಿಯೆ ಬೊಕ್ಕೊಂಜಿ ಎನ್ನ ಬಾವಿ ಅಂದಪ್ಪ ಬಾವಿ ಸಂಬಂಧ ಬಾವಿ ಹಾಕೊಂಡು ಆಯ ದಾಲ ಇಜ್ಜಿ 10ನೇ ಕ್ಲಾಸ್ ಕಲ್ತದ್ದು ಫೈಲ್ ಅದು ಉಳಿದಿತ್ತಿ ಆಯಗುಂತೆ ಒಂಜಿ ಗೌರ್ಮೆಂಟ್ ಜಾಬ್ ಮಲ್ತು ಕೊರಿಯೆ ಬೊಕ್ಕ ಎನ್ನೊಂಜಿ ಪಲ್ತಿನ ಮಗಳಿತ್ತಳು ಪಾಪ ಅಳು ದಾಲಕೆಲ್ಲ ಬೇಲೆ ಇಜ್ಜಂಡ ಅಳಿ ಅಂಜ ಆಲೆಗಳೊಂಜಿ ಬೇಲೆ ಮಲ್ತು ಕೊರಿಯೆ ಅದಾದ ಅಲ್ಪುಣೆ ಫನ್ಲಿ ಫ್ಯಾಮಿಲಿ ಅಂದಂಡ ಆಗ್ಲಿ ಊರ್ದಕ್ಲತ್ತ ಅಣ್ಣ ಈ ಊರ್ದ ನಾಗರಿಕೆರಿ ನಮ್ಮ ಈ ಊರ್ದ ನಾಗರಿಕೆರೆಗೆ ನಮ್ಮ ಮಲ್ತೊಂದುಳ್ಳೋ ಇತ್ತೆ ಸ್ಟೆಪ್ ಬೈ ಸ್ಟೆಪ್ ತುಂಬು ಪೋಪೋ ಇತ್ತೆ ಮಲ್ತಂಡು ನಾನು ನೆಕ್ಸ್ಟ್ ತಗೊಳ್ಳಿ ನೆಕ್ಸ್ಟ್ ಅಂಚ ಒರೋಣೆ ಮಲ್ಪೆ ರಾಬು ಜತ್ತೆ ದಿನ 3-4-5 ವರ್ಷ ಉಂಡತ್ತ. ಈ ಫ್ರೀ ಬಸ್ ಸೌಕರ್ಯ ಮಲ್ತನ ಎನ್ನ ಅಭಿಪ್ರಾಯ ಅದ ಐಕ್ ಒಂಜಿ ಕಾರಣ ಉಂಟು ತುಲೆ ಮೂಲೊಂಜಿ ವಿಡಿಯೋ ಕ್ಲಿಪ್ ತೋಜಪ್ಪ ಇನ್ ತುಲೆ. Wait a minute, get it how you live it. 10 toes in when we standing on business. I'm a big stepper, underground methods. Top notch hoes get the most, not the lizard. ತಿಯರತ್ತ ಒಂದು ತಪ್ಪು ಆವಾಗ ನಮ್ಮ ಈ ಫ್ರೀ ಬಸ್ ಗೋರ್ ನಾವು ತಪ್ಪು ಮತದಾನ ಮಲ್ಪುನಕ್ಲೆ ದಾದ ಮಲ್ತದಾರೆ ಸರ್ ವಾಣ್ಣ ಇರಟೊಂಜಿ ಏನು ಕೇಳ್ಪೆ ಈ ದಾನ ಏರು ಮಲ್ಪುನೆ ದಾನಿ ಇತ್ತಿನಕಲು ದಾನಿಗಳು ಅಂದ ಅಂಚ ಐನಿ ಫಿರಕ್ಕೆ ಏನುಂಡ ಕ್ರಮ ಉಂಟ ನಮ್ಮೊಂಜಿ ದಾನ ಮಲ್ತದೆ ಎಂಕಲೆ ವಾಪಸ್ ಕೋರ್ಲೆಂದಕ್ಕೆ ಏನುಂಡ ಕ್ರಮ ಇಜ್ಜಿ ದಾನ ಮಲ್ತೇರು ನಮ್ಮ ಎಂಚ ಕೇಂದ್ರನೆ ಮತ ದಾನ ಮಲ್ಪುಲೇನು ಅಂದತ್ತ ಅಕಲು ದಾನ ಮಲ್ತೇರು ನಮ್ಮ ವಿನ್ನಾಯೋ ಐದು ಫಿರಕ್ಕೆ ಏನಿರಿಜ್ಜಿ ಎಲೆಕ್ಷನ್ಗಿತ್ತ ಬತ್ತಂದು ಪ್ಲ್ಯಾನ್ ಇಟ್ಟು ಪ್ಲ್ಯಾನ್ ದಾಲ ಇಜ್ಜಿ ರೋಡ್ ಮಲ್ಪವರು ಗುಂಡಿ ದೆಪ್ಪವರು ಮುಚ್ಚವರು ದೆತ್ತ ಬಗ್ಗೆ ಅಭಿಪ್ರಾಯ ವಾಣ್ಣ ರೋಡು ಕೆಲಸ ಮಲ್ತುಂಟುಂಡು ಕೆಲವು ದಿಕ್ಕಿಟ್ಟು ಕಾಂಕ್ರೀಟ್ ಪೋತುಂಡು ದೆಪ್ಪೀರು ಮುಚ್ಚಿಪೀರು ಅವು ಒಂದು ಫಂಡ್ ದಾಲ ಗುಣಜ್ಜಿ ನಮ್ಮನ್ನ ಊರುಡು ಲೇಬರ್ ನಕ್ಲೆಗೆ ಬೇಲೆ ನಮ್ಮ ತೂಪುನೆ ಸರ್ವೇ ಜನ ಸುಖಿನೋ ಭವಂತು ಗೊತ್ತಂಡದ ನಮ್ಮ ಪೊಲಿಟಿಷಿಯನ್ಗೆ ಬತ್ತನೆ ನೆಂಚರಿ ಅಪಗಂಡ ಐತುಲೆ ನೀಕೆ ಬೆಳಸ ಇನಿ ಮುಗಿನಂಡ ಎಲ್ಲಾಗದಾನೆ ಅಲ್ಪುಣಿ ಹೊರವನಿಂಡಿ ರೋಡ್ ಮಲ್ತು ಮುಗಿಯರು ಆಯ್ಬೋದು ಇಲ್ಲಲು ಉಂಡು ಆಯ್ದಾದೆ ಅಲ್ಪುಣಿ ಬೇಲೆ ಅವಂತು ಬೋಡು ಅಕ್ಲೆಗೆ ಬೇಲೆ ತಿಕ್ಕೊಂತು ಬೋಡು ಅಕ್ಲ ನಡ್ಡು ಬಿಡಿದ ಜೋಕುಳು ಬದುಕೊಡಿ ಜಾಕ್ಲಿಗಿಲ್ಲ ಈ ರೀ ನೀ ಮಾಡ್ತಿ ಎಲ್ಲೇ ಮುಗಿತಾರ ಅದಲ್ ಬೇರೆಗ್ಲು ಅಂಚ ಇಂದೆನ್ನ ಮುರಣಿಂಜಿ ಚರಂಡಿ ನೀರು ಬೋಪುನು ಅಂತ ಶಾಲೆ ಹಿಡಿದು ಗೊಬ್ಬೆವಾಡೊಂದು ಇತ್ತೀರಿ ಎಂಕ್ಲು ನಮ್ಮ ಶಾಲೆಗೆ ನೀರು ಬರ್ತದೆ ಸರ್ ಶಾಲೆಗೆ ನೀರು ಬರ್ತದೆ ರೋಡು ಕಟ್ಟು ಮಾಡ್ತದೆ ಚರಂಡಿದ ನೀರು ತಿರ್ತು ಬಿಡಿಯೋ ಅಂತ ರೋಡು ಅಂಚಿಗಿದ್ದ ರೋಡು ಬಂದಾಂಡು ತದಲ್ಪನೆ ಈ ಬಿದ್ದುಬಿಟ್ಟೆ ಪೋಡು ಐಕೆ ಬಂಡದ್ದು ಕೊಂಡು ಐಕಿದ ತುಳ್ಳಿ ರೋಡು ಸರಿ ಜೈಕಿದ ಮಾತಿರಲ್ಲ ಸೈಕಲ್ ಹೊರ್ತು ತಾಯಿಗೆ ಸೈಕಲ್ ಹೊರ್ಪುಣೆ ರೋಡ್ ಇಜ್ಜಿನಲ್ಲ ಸೈಕಲ್ನು ನೂಕೊಂದೆಲ್ಲ ಕೊಂಡೊತ್ತು ಬೋಲಿ ಇಲ್ಲೇ ಸಾದಿಟ್ಟೆಂಡಲ್ಲ ಐಕೆ ಸೈಕಲ್ ಹೊರ್ಪುಣೆ ಇಜ್ಜಿ ಪೋಪುಂಡು ಸರಿ
ರ್ಯಾಪಿಡ್ ಫೈರ್ ಕ್ವಶನ್ ಕೇಳೊಂದಿಲ್ಲ ಪಟ್ ಪಟ್ ಆನ್ಸರ್ ಪನ್ನೋಡಿರಿ. ಓ ಪಕ್ಷ ಅಧಿಕಾರಕ್ಕೆ ಬರು ಸರ್. ಮೆಜಾರಿಟಿ ಏರಿಯಾ ಇದಕ್ಕಿಂತ ಅಕ್ಲು ಬರ್ಬೀರು. ಮೋದಿಯಾ ರಾಹುಲ್ ಗಾಂಧಿಯಾ? ಕಾಪಿ ಕಾಡು. ಕುಮಾರಸ್ವಾಮಿ ಸಿದ್ದರಾಮಯ್ಯ ತಂದೆ ಯಡಿಯೂರಪ್ಪೆ? DKC. ನೀವು ನೋಡಿ ಕೂದಲೆಲ್ಲ ಉದುರೋಯ್ತು ನಿಮ್ಗೂ. ಜೀವನದ ಸಕ್ಸಸ್ ಅವರಿತ್ನ ತಾಡಬಹುದು ಸರ್. ಪ್ರೀತಿ ಬೋಡ ತನ್ನ ಬಟವ ಬೇಳೆ ಬೋಡು ಮಲ್ಲಕನ ಮಲ್ಲಕನ ದಾಲಜ್ಜಿ ಒಂಜಿ ಸಿಎಂ ಮಾತಂಡ ಆತನುಂಡು. PM ಅವರ್ಚ ಆತ ಮರ ದುರಾಸೆ ಇಜ್ಜಪ್ಪ ಸರ್. ಪೋಡಿಪುನ ಒಯ್ಕೀರ್ ಜಾಸ್ತಿ ರಾಜ್ಯಾಧ್ಯಕ್ಷಗ ನೀರಿನ ಬಿಡೇದೀಗ ಇಡೀ ಲೋಕನೇ ಪೋಡಿಪುನೆ ಬಿಡೇದೀಗ ಬುಕ್ ಯಾನದ ಐತಿ ಮಲ್ಲ ಸಂಗತಿ. ಫೇವ್ರೇಟ್ ಪಾರ್ಟಿ? ಎಂಕ್ಲ ನೈ ಪಾರ್ಟಿ ಸರ್. ಇದು ಲೆಫ್ಟ್ ಇಷ್ಟ ರೈಟ್ ಇಷ್ಟ? ಎಂಕ್ಲ ಸ್ಟ್ರೈಟ್ ಇಷ್ಟ. ಲೆಫ್ಟ್ಗಳಜ್ಜು ರೈಟ್ಗಳಜ್ಜು ಏಟ್ ಕಾಸು ಮಲ್ತದಾರೆ ತುಲೆ ದುಂಬು ಬಡಿನಾತ ಮಲ್ತೆ ಜವ್ವ ನುಡು ಮಲ್ತೆ ಮರ ಅಂತ ಪ್ರಾಯೋಗ ಅನ್ನಗಲ್ಲ ನಾನು ಅಂತೆ ಮಲ್ಪೊಡೊಂದು ಆಸೆ ಸರ್. ಮತದಾರರಿಗೆ ಲಂಚ ಕೊರೋಡೇನಾ? ತುಲೆ ಅವೊಂಜಿ ಕ್ರಮ ಪದ್ಧತಿ ನಮ್ಮ ದುಂಬುಡ್ದು ಬತ್ತ ನಾವು ಇತ್ತೆ ಸೈತಿನ ಪುನಕ್ ನಮ್ಮ ನೀರು ಬಿಡುಪ ತುಳಸಿ ನೀರು ಅದಾ ಸೈತಿಂಡು ಬುಕ್ಕಲ ಬಿಡ್ಪುಂಡು ಜೂಟು ಪೋಯರಾನಗಳ ಬಿಡ್ಪುಂಡು ಹೌದಾದ ಸಂಗತಿ ದಾಯಿ ಫರ್ಪೂಜಿ ಒಂಜಿ ಕ್ರಮ ದುಂಬುಡ್ದು ಬತ್ತನ ಈ ಪದ್ಧತಿ ಅಂಚನೆ ಇಂದುಲ ಒಂಜಿ ಪದ್ಧತಿ ಕ್ರಮ ದುಂಬುಡ್ದು ಬತ್ತನ ಒಂಜಿ ಹೌದಲ್ಲ ಪನ್ನೀರದಲ್ಲ ಜೀಟ್ ಈರ್ ಪಣ್ಣ ಮಲ್ಲ ಸುಳ್ಳು ಅವು ಸರ್. ತುಲೆ ನಮ್ಮ ರಾಜಕೀಯ ವ್ಯಕ್ತಿಗಳು ಸುಳ್ಳೇ ಪನ್ಪುಜ ಒಂದೇ ಸುಳ್ಳು ಆತ ಸತ್ಯ ಹೂವಿ ಮತ್ತೆ ಯಂಗ್ಸ್ಟರ್ಸ್ ಪೂರ ಪೊಲಿಟಿಕ್ಸ್ಗೆ ಬರೋರು ನುಲ್ಲೇರು ಅಕ್ಲೆಗೆ ನಿಕ್ಲೆ ಏರ್ನ ಒಂದು ಕಿವಿ ಮಾತುದಾದ ಇತ್ತೆತ ಯಂಗೆಸ್ಟ್ ಅದಾ ನಿಜವಾತಂಡ್ಲ ಫನೋಡಂಡ ಅಕ್ಲೆ ದಾನಾಂಡಲ ಭವಿಷ್ಯತ್ತು ಉಂಡಂಡ ನಮ್ಮನ ರಾಜಕೀಯೋಡು ಐಕ್ ಬತ್ತನೇ ಉಳ್ಳೈನೆ ಬಗೆತ್ತಿಟ್ಟು ಇತ್ತೆ ಕಲ್ತಿದ್ದ ಒಂದು ಅಂಡದು ಮಲ್ಪಿರುತ್ತೆ ಇತ್ತೆಪ್ಪ ರಾಜಕೀಯಕ್ಕೆ ಬಳ್ಳಿ ಎಡ್ಡೆ ನೇತ ಸಮಾಜ ಸೇವೆ ಮಲ್ಪಲಿ ತಿಕ್ಕೊಂಡು ಬಡಿನ ತಾಡ್ಲಿ. ಈ ರಾಜ್ಯದ ಜನಕ್ಲಿಗಿನ ಸಂದೇಶದಾದ ಸರ್. ಸಂದೇಶದಾಲಜ್ಜಿ ತುಲೆ ದುಂಬಳ ನೆಂಕ್ ಆಶೀರ್ವಾದ ಮಲ್ತೇರಿ ಈ ರಾಜ್ಯದ ಜನಕ್ಕಳು ಊರ್ದಾಕ್ಲಿ ಅಂಚನೆ ನನ್ನಲ್ಲ ಆಶೀರ್ವಾದ ಮಲ್ತತೇನೆ ನನಗೆ ಗೆಂದಾವಡು ಬುಕೊಂಜಿ ವಿಷಯದಾದ ಪಂಡೈತೆ ಎನ್ನ ಮಗೆಲ್ಲೈತೆ ರಾಜಕೀಯಡು ಜತೊಂದುಳ್ಳಿ ಆಯ್ ಒಂಜಿ ಕ್ಷೇತ್ರಡು ಉಂತು ನೇರಪಾಡು ಉಳ್ಳಿ ಅಪಾಗ ಆಯನ್ಲ ಒಂಜಿ ವಿನ್ನ ಮಲ್ಪೋಡು ಅಪಾಗ ನಿಖಲ್ನ ಸೇವೆ ಮಲ್ಪುನ ಭಾಗ್ಯ ಎಂಕ್ಲಿಗೆ ಮಾಂತ ಕುರೋಡು ಒಂದು ಪಂಡದು ಯಾನು ಕೇನೊನ್ನೆ ಅತ್ತೆ ನಾನಲ್ಲ ಎಂಕ್ಲನ ಸೇವೆ ಇಂಚನೆ ಇಪ್ಪಾಡು ಊರ್ದ ಜನಕ್ಕಳಿಗೆ ಸೊಲ್ಮೇಲು ಸರ್. ಹಾಂ ಸೊಲ್ಮೇಲು